ವೀಕ್ಷಕರೇ ಎಂಕಲ ಚಾನೆಲ್ಗೆ ಬರೋದಿತ್ತು ಹೈಯೆಸ್ಟ್ ಕಮೆಂಟ್ಸ್ ಬಂದ ನಿಶಾಂತ್ ಶೆಟ್ಟರ್ನ ಇಂಟರ್ವ್ಯೂ ಮಲ್ಪ್ಲೆ ಬಂದು ಬಂದ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ಟರ್ನ ಇಂಟರ್ವ್ಯೂ ಮಲ್ಪ್ಲೆ ಬಂದು ಅವು ಏರ್ನ ವಿಡಿಯೋ ಆದಿಪ್ಪು ಮತ್ತೆ ಕೊಳಕೆ ಇರ್ತಾರ ಆನಂದರ್ನ ವಿಡಿಯೋ ಆದಿಪ್ಪು ಅಂಚನೆ ಶ್ರೀನಿವಾಸ್ ಗೌಡ್ರ ವಿಡಿಯೋ ಆದಿಪ್ಪು ಐಟ್ ಮಾತೆಲ್ಲ ಕಮೆಂಟ್ ಮಲ್ತಂದಿತ್ತೇನೆ ನಿಶ್ವಣ್ಣನ ವಿಡಿಯೋ ಮಲ್ಪ್ಲೆ ನಿಶಾಂತ್ ಶೆಟ್ಟರ್ನ ವಿಡಿಯೋ ಮಲ್ಪ್ಲೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ಟರ್ನ ವಿಡಿಯೋ ಮಲ್ಪ್ಲೆ ಬಂತು ಒಂಜಿ ಜನ ಅಂತ ವಾಯ್ಸ್ ಆಫ್ ಪುತ್ತೂರ್ದಾರಿಗೆ 10,000 25,000 ಜನ ಕೊರ್ಪೆ ನಿಶಾಂತ್ ಶೆಟ್ಟರ್ನ ವಿಡಿಯೋ ಮಲ್ತಾರೆ ಮತ್ತೆ ಕಮೆಂಟ್ ಮಲ್ತಿತ್ತಾರೆ ಅಂಡ್ ಐನ್ ಎತ್ತಿಜ್ಜೆ ಡಿಲೀಟ್ ಆತಂಡು ಎಂಕ್ಲೆಲ್ಲ ಆಯ್ನಾತ್ ಟ್ರೈ ಮಲ್ತಿತ್ತ ನಿಶಾಂತ್ ಶೆಟ್ಟರ್ನ ವಿಡಿಯೋ ಮಲ್ಪೇರ ಪಂಡ ಬಾರಿ ಎಡ್ಡೆ ಜನ ಫ್ರೆಂಡ್ಲಿ ಮನುಷ್ಯರು ಪಂಡ ಪನ್ಪುನಂಜಿ ಪಂಡ ಯಾನ್ ನಿಕ್ಲಡ ಕ್ಯಾಮರಾಡ ಪಾತಿರುಜಿ ಇಂಚನ ಪಾತ್ರ ಪಂಡ ಸೊ ತೂಕ ನೆಕ್ಸ್ಟ್ ಕಂಬಳ ಸೀಸನ್ ವಲ್ಲ ನಿಶಾಂತ್ ಶೆಟ್ಟರ್ ಪಾಚೇರವರ ಪಂದು ಎಂಕ್ಲೆಲ್ಲ ಒಂಜಿ ಹೋಪ್ಸ್ ಉಂಡು ಆರ್ನೊಂಜಿ ಇಂಟರ್ವ್ಯೂ ಮಲ್ಪಡುವ ಎಂಕ್ಲೆಲ್ಲ ಬಾರಿ ಒಂಜಿ ಆಸೆ ಉಂಡು ಸೊ ನೆಕ್ಸ್ಟ್ ಕಂಬಳ ಸೀಸನ್ ನಿಶಾಂತ್ ಶೆಟ್ಟರ್ ಪಾಚೇರಂಡ ಖಂಡಿತ ಆರ್ನ ಇಂಟರ್ವ್ಯೂ ಮಲ್ತದೆ ಎಂಕ್ಲ ಚಾನೆಲ್ ಅಪ್ಲೋಡ್ ಮಲ್ಪ ಪರತೂಪುನಾಕ್ಲು ತಂಡದ ಯಜಮಾನ್ರು ಕೊಂಬು ಉದುನಾಕ್ಲು ಎರುಕು ಮರ್ದು ಕೊರ್ಪುನಾಕ್ಲು ಈ ವರ್ಷ ನಡೆತಿನ 24 ಕಂಬಳ ಕೂಟಡು ನಮ್ಮ 19 ಕಂಬಳ ಕೂಟಡು ಪಾಲು ಪಡೆಯೆಂದು ಈ ಕಂಬಳಡು ಮಾತೆರ್ನಲ ಒಂಜಿ ಪರಿಚಯ ಮಲ್ಪುನ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತ ವೀಕ್ಷಕರೇ ನಿಕ್ಲೆಗೆ ಆಲ್ರೆಡಿ ಪಣ್ಲೆಕ್ಕ ನಮ್ಮ ಈ ವರ್ಷದ 24 ಕಂಬಳಡು 19 ಕಂಬಳ ಕೂಟಡು ಪಾಲು ಪಡೆದ ಕಂಬಳಗೆ ರಿಲೇಟೆಡ್ ಇಪ್ಪನ ಮಾತಾ ವಿಷಯ ಕವರ್ ಮಾಡ್ಕೊಂಡು ಒಂಜಿ ಪ್ರಯತ್ನ ಮಲ್ತ ಈ ಕಂಬಳ ಈತ ಪೂರ ಎಂಕ್ಲ ಕವರ್ ಮಲ್ಪನ ಖಂಡಿತ ಎನ್ನುದಿದ್ದ ವೈಕ್ ಬಂಡ ಒಂಜಿ 3-4 ಕಂಬಳಗೆ ಮಾತ್ರ ಪೋಪನ ಎನ್ನುದಿದ್ದ ಆಂಡ ಒಂಜಿ ಕಂಬಳಗೆ ಪೋಯಿ ಬುಕ್ಕಂಜಿ ಕಂಬಳಗೆ ಪೋಯಿ ಬಂದು ಒಂಜಿ ಇಂಟ್ರೆಸ್ಟ್ ಬರ್ತದೆ ಉಮೇದ್ ಬರ್ತದೆ ಆಯ್ನಾತ ಕಂಬಳಗೆ ರಿಲೇಟೆಡ್ ಇಪ್ಪನ ಏರ್ಪುರ ಪಿರಾಕದ ಎರುಗಿಡಪ್ನ ಕ್ಲಿಪ್ಪೇರು ಅವತ್ತೇನೆ ಪಿರಾಕದ ಯಜಮಾನ್ ರಿಪ್ಪೇರು ಕಂಬಳಗೆ ಸಂಬಂಧಪಟ್ಟಿನ ಮರ್ದು ಕೊರ್ಪನ ಕ್ಲಿಪ್ಪೇರು ಬಡುವಾರ್ ನಕ್ಲು ಕೊಂಬುದು ನಕ್ಲು ಯಾರು ಮಾತಾಡ್ಬಿಡ್ತು ನಕ್ಲು ಮಾತಾಡ್ಲ ಒಂಜಿ ಪರಿಚಯ ಮಲ್ಪ ಪ್ರಯತ್ನ ಮಲ್ತ ಅವತ್ತಂದೆ ಮಸ್ತ್ ಜನ ಉಳ್ಳೇರು ಎಂಕ್ಲ ಮಲ್ತನ ಕೆಲವು ಜನ ನನ್ನೆಲ್ಲ ಮಲ್ಪೇರ ಬಾಕಿ ಉಂಡು ಮಿಸ್ ಆತುಂಡು ಎಂಕ್ಲ ಒಂಜಿ ಎಲ್ಲ ಪ್ರಯತ್ನಕ್ಕೆ ನಿಕ್ಲ ಒಂಜಿ ಸಪೋರ್ಟ್ಲ ಬಾರಿ ಸಿಕ್ಕುದುಂಡು ಅವತ್ತಂದೆ ಕೆಲವರು ಇರುತ್ತ ಯಜಮಾನರ ಹಾಕ್ಲು ಕಂಬಳದ ವೀಕ್ಷಕ ವಿವರಣೆಗಾರರು ದಾದ ಬಂಡ ಈತ ನಮ್ಮ ಆಡೆ ಹೋದಿತ್ತಂಡ ನಿಕ್ಲ ಅಕ್ಲ ಒಂಜಿ ವಿಡಿಯೋ ಮಲ್ಪಲೆ ಇಂಚಂಜಿ ಉಳ್ಳೇರು ಅವತ್ತಂದೆ ಹಲವಾರು ಇರುತ್ತ ಯಾರು ಮಾತಾಡ್ಬಿಟ್ಟು ನಕ್ಲು ನಮ್ಮ ಒರಿಯನ್ ಮಲ್ತಂಡ 400 ಪನ್ಪೇರು ಇಂದ ಇಂಚಿನಕ್ಲ ಅವರು ಉಳ್ಳೇರು ಆರ್ನ ಮಲ್ಪಕ ಅಂಚನ್ನ ಏರ್ಲ ಪುತರ್ ಪನ್ ಪೂಜಾ ಮಾತೆರ್ಲ ಇರುತ್ತ ಯಜಮಾನರಿಪ್ಪು ಕಂಬಳದ ತೀರ್ಪುಗಾರರಿಪ್ಪು ಯಾರು ಮಾತಾಡ್ಬಿಟ್ಟು ನಕ್ಲಿಪ್ಪು ಓಟಗಾರರಿಪ್ಪು ಕೆಲವರು ಪಿರಾಕದ ಓಟಗಾರರು ನಮ್ಮ ಪಂಡಿತರು ಆರಾಡ್ದವ್ರನ್ನ ಎಂಕ್ಲ ಮಸ್ತ್ ವಿಡಿಯೋ ಮಲ್ತಿತ್ತ ಪಂಡ ಇಂಚಿನ ಜನ ಉಳ್ಳೇರು ಆರ್ನ ಮಲ್ಪೊಳಿ ಬಂದ ಸಲಹೆ ಸಜೆಷನ್ಸ್ ಪೂರ ಕೊರಂದಿತ್ತರು ಸೊ ನಿಕ್ಲ ಮಾತಾಡಗ್ಲ ಎಂಕ್ಲ ಉಡಲಿಂದಿ ಸೋಲ್ಮೇಲು ಇಂಚನ ನಿಕ್ಲ ಸಪೋರ್ಟ್ ಎಂಕ್ಲ ಚಾನೆಲ್ಗೆ ಇಪ್ಪಡು ನಿಕ್ಲ ನನ್ನಲ್ಲ ಎಂಕ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜಂಡ ದಯದಿದ್ ಎಂಕ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಾದ ಕಂಬಳಗ ರಿಲೇಟೆಡ್ ಇಪ್ಪನ ವಿಡಿಯೋಸ್ ಎಂಕ್ಲ ಚಾನೆಲ್ ಬರ್ಪುಂಡು ಅವತ್ತನ್ನ ಬೇತ ವಿಡಿಯೋ ಎಲ್ಲ ಬರ್ಪುಂಡು ಐಕ್ಲ ನಿಕ್ಲ ಸಪೋರ್ಟ್ ಇಪ್ಪಡು ಎಂಕ್ಲ ಮಾತಾ ಕಂಬಳಗಳ ಆಲ್ಮೋಸ್ಟ್ ಪೋದಿತ್ತ ಪಡು ಕೊರಂದಿತ್ತ ನಾರು ಸಂದೇಶ್ ಪೂಜಾರು ಐತೆ ಓಂಡ್ಲ ಇರು ಗಿಡಪ್ನಕ್ಲ ಫೋಟೋ ಮೀನಿ ಬಡಿತ್ತಂಡ ಪಿರಾಕದಕ್ಲು ಓಲ್ಡ್ ತಿಕ್ಕುಜಂಡ ಆರಡೆ ತಿಕ್ಕು ನಿಕ್ಲ ಗ್ಯಾರಂಟಿ ಇತ್ತಂಡು ಅವತ್ತಂದೆ ಓಂಡ್ಲ ಇರುತ್ತ ಫೋಟೋ ಅವುಲ ನಮ್ಮ ಇನ್ಸ್ಟಾಗ್ರಾಮ್ ಇಂಟರ್ನೆಟ್ ಪೂರ ತಿಕ್ಕುಜಂಡ ನಮ್ಮ ಆರಡೆ ಕೆಂಡೋನಿತ್ತ ಎಂಕ್ಲ ಆರ್ನೊಂಜಿ ಇಂಟರ್ ಮಲ್ಪರ್ಲ ಮಸ್ತ್ ಟ್ರೈ ಮಲ್ತ ಅಂಡ ಆರು ಸದ್ಯ ಬೊಡ್ಚಿ ಬಂತೇರು ತೂಕ ಸಾಧ್ಯ ಅಂಡ ಫ್ಯೂಚರ್ಡ್ ಆರ್ನೊಂಜಿ ಇಂಟರ್ವ್ಯೂಲ ಹಿಂದೆ ಚಾನೆಲ್ ಎಂಕ್ಲ ಮಲ್ಪನೊಂಜಿ ಪ್ರಯತ್ನ ಮಲ್ತೊಂದಿಲ್ಲ ಅಂಚನೆ ನಿಗ್ಲಿಗೆ ಮಾತೆಲ್ಲ ಸಪೋರ್ಟ್ ಮಲ್ತಾರೆ ಕಂಬಳದ ವಿಡಿಯೋಸ್ ಎಂಕ್ಲಿಗೆ ಮಸ್ತ್ ಆಯ್ನ ಸಪೋರ್ಟ್ ಮಲ್ತಾರೆ ನಿಗ್ಲಿಗ್ಲ ಮಾತಾಡಗ್ಲ ಸೊಲ್ಮೇಲು ಅಂಚನೆ ಎಂಕ್ಲ ವಿಡಿಯೋ ಮಲ್ಪೇರ ಏಪ ಪೂರ ಈ ಕಂಬಳದ ಎರುಕುಲ ಟೆಂಟ್ ಪೋಂದಿತ್ತ ಅಗ್ಲ ಮಾತೆರ್ಲ ವಿಡಿಯೋ ಮಲ್ಪೇರ ಓತೊಂದಿತ್ತೇರು ಅಗ್ಲೆಗ್ಲ ಮಸ್ತ್ ಸೊಲ್ಮೇಲು ಅವತ್ತನೆ ಕಂಬಳದ ವೀಕ್ಷಕ ವಿವರಣೆಗಾರರು ಇಪ್ಪು ಬಂಡ ತೀರ್ಪುಗಾರರು ಎರುಗಿಡಪ್ನಕ್ಲು ಎರುತ್ತ ಯಜಮಾನ್ರಿಪ್ಪು ಮಾತೆರ್ಗ್ಲ ಏರ್ಪುರ ಎಂಕ್ಲಿಗೆ ವಿಡಿಯೋ ಮಲ್ಪೇರ ಪಂಡ ಮಾತೆರ್ಲ ಪುದರ ಪಂಡ ಆಪುಜಿ ಏರ್ಪುರ ಎಂಕ್ಲ ಸಪೋರ್ಟ್ ಮಲ್ತಾರೆ ಅಗ್ಲಿಗೆ ಮಾತೆರ್ಲ ಉಡಲ್ದಿಂಜಿ ಸೊಲ್ಮೇಲು ಈ ಕಂಬಳ ಸೀಸನ್ ಕೆಲವರ ವಿಡಿಯೋ ಬರ ಮಲ್ಪೇರ ಆತಿಜಿ ಅಕ್ಲಿನ ವಿಡಿಯೋಸ್ ಪೂರ ಬರ್ಪೆ ಸೀಸನ್ ಖಂಡಿತ ಮಲ್ಪ ಪಿರಾಕದ ಎರುಗಿಡಪ್ನಕ್ಲನ ಏರ್ಪುರ ಏರಾಂಡ್ಲ ಕಂಬಳಕ್ಕೆ ಬರೊಂದುಲ್ಲೇರು ಅತನ ಬೇತೋಳ ತಿಕ್ವೇರ್ ಪಂಡ ನಿಕ್ಲಿಗೆ ಇನ್ಫಾರ್ಮೇಶನ್ ಇತ್ತಂಡ ಐತ ಬಗ್ಗೆ ನಿಕ್ಲ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪ್ಲೆ ಅಕ್ಲೇನ ಕಾಂಟ್ಯಾಕ್ಟ್ ಮಲ್ತದ ಅಕ್ಲ ದಾದ ಇನ್ಫಾರ್ಮೇಶನ್ ಉಂಟು ಕಂಬಳದ ಬಗ್ಗೆ ಐನ್ಲ ನಿಕ್ಲಿಗೆ ತೆರಿಪಾಪನ ಒಂಜಿ ಪ್ರಯತ್ನ ಎಂಕ್ಲ ಮಲ್ತೊನ್ಪ ಅವತ್ತಂದೆ ದಾದಾಂಡ್ಲ ಸಲಹೆ ಸೂಚನೆ ಇತ್ತಂಡ ಈ ಒಂಚ ಬರೋ ವಿಡಿಯೋಸ್ ಇಂಪ್ರೂವ್ಮೆಂಟ್ ಮಲ್ಪಲಿ ಅನ್ನ ಬೇತೆಯಾರನ ವಿಡಿಯೋ ಮಲ್ಪೋಡು ಐತ ಬಗ್ಗೆ ನಿಕ್ಲ ದಾದಾಂಡ್ಲ ಸಲಹೆ ಸೂಚನೆ ಇತ್ತಂಡ ಐನ್ಲ ಪ್ಲೀಸ್ ಎಂಕ್ಲ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪ್ಲೆ ಬುಕ್ಕೊಂಜಿ ದಾದ ವಿನಂತಿ ಪಂಡ ನಿಕ್ಲ ಎಂಕ್ಲ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಲ್ತಾರೆ ಅವತ್ತಂದೆ ಎಂಕ್ಲ ಫೇಸ್ಬುಕ್ ಪೇಜ್ ಉಂಡು ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಉಂಡು ಇನ್ಸ್ಟಾಡ್ ಫಾಲೋವರ್ಸ್ ಬಾರಿ ಕಮ್ಮಿ ಉಂಡು ನಿಕ್ಲನ ಬುಕ್ಕೊಂಜಿ ರಿಕ್ವೆಸ್ಟ್ ಆಯ್ತು ಬಂದು ಎಂಕ್ಲ ಇನ್ಸ್ಟಾ ಹ್ಯಾಂಡಲ್ ಫಾಲೋ ಮಲ್ಪ್ಲೆ ನಿಕ್ಲ ಸಲಹೆ ಸೂಚನೆ ನಿಕ್ಲ ಅಲ್ಪಲ ಎಂಕ್ಲೆ DM ಮಲ್ಪೊಲಿ ಅತನ ನಿಕ್ಲ ಫೇಸ್ಬುಕ್ ಎಂಕ್ಲೆ ಮೆಸೇಜ್ ಮಲ್ಪೊಲಿ ಅಟ್ ನಿಕ್ಲ ಕಮೆಂಟ್ ಮಲ್ಪ ಎಂಕ್ಲ ಫೇಸ್ಬುಕ್ ಬುಕ್ಕ ಇನ್ಸ್ಟಾ ಪೇಜ್ ವಾಯ್ಸ್ ಆಫ್ ಪುತ್ತೂರ್ ನಿಕ್ಲ ಸರ್ಚ್ ಮಲ್ತನ ತಿಕ್ಕೊಂಡು ಐನ ಫಾಲೋ ಮಲ್ಪ್ಲೆ ಬುಕ್ಕ ನಿಕ್ಲ ಏರ್ಬರ ಕಂಬಳದ ಅಭಿಮಾನಿ ಉಳ್ಳೆ ನಕ್ಲೆ ಮಾತಾರಿಗ್ಲ ಎಂಕ್ಲ ಪೇಜ್ ನಿಕ್ಲ ಶೇರ್ ಮಲ್ಪೆ ಬಂದ ಎಂಕ್ಲ ಕೇನೊಂದುಲ್ಲ ನಿಕ್ಲೆಗ್ಲ ಮಾತಾರಿಗ್ಲ
ಏರ್ಪುರ ಎಂಕ್ಲ ಚಾನೆಲ್ ತೂದು ಎಂಕ್ಲ ವಿಡಿಯೋಸ್ ಪೂರ ತೂದರ್ ಲೈಕ್ ಮಲ್ತಾರ ಮಾತೆರೆಗ್ಲ ಉಡಲ್ದಿಂದಿನ ಸೊಲ್ಮೇಲು ನಮ್ಮೊಟ್ಟು ಕಂಬಳದ ಹಿರಿಯ ಓಟಗಾರರು ಅಳದಂಗಡಿ ರವಿಕುಮಾರ್ ಉಳ್ಳೇರು ಆರ್ಗ ಮುಖ ಮಾತೆರೆಗ್ಲ ಇತ್ತ ಆರು ಇತ್ತ ಸಾದಿಡ್ ಪೋನಗ ತಿಕ್ಕಿ ರಂಚಾರ್ಡು ಉಂತಾಯ ಮಾತೆರೆಗ್ಲ ಕೊಳಕಿರುತ್ತಾರ ಆನಂದರಿಪ್ಪು ಮಾತ ಪಂಡ ಶ್ರೀನಿವಾಸ್ ಗೌಡ್ರಿಪ್ಪು ಮಾತ ಏರ್ಪುರ ನಮಕ್ ಸಪೋರ್ಟ್ ಮಲ್ತಾರ ಪಾತಿರ್ತಾರೆ ಮಾತ ಹಿರಿಯ ಓಟಗಾರರಿಗೆಲ್ಲ ಉಡಲ್ದಿಂದಿ ಸೊಲ್ಮೇಲು ಪನ್ನಂದು ಈ ವಿಡಿಯೋ ಮುಗಿಪ ಅಂದಲ್ಲ ನಮಸ್ಕಾರ.